Nobody gonna. दादा ಬಂದ್ಕೊಂಡು ಬಾಸ್ ಇತ್ತೆ ಕಾಸ್ತರೆ ಟೆನ್ಷನ್ ಸ್ಟಾರ್ಟ್ ಆಗ್ತದ ಅಣ್ಣ ಅಂಜನಾದನ್ ಮಾರೆ ದಾಲ ಟೆನ್ಷನ್ ಮಾಡ್ಬಿಡ್ತಿ ಏನಾರ ಒಂಜಿ ಸಖತ್ ಪ್ಲಾನ್ ಅಂದ ಅಂದ ಅಂದ್ ಬಾಸ್ ಏನಾರ ಸಖತ್ ಪ್ಲಾನ್ ಉಂಟು ಆಗ ಮಾರೆ ಬರ್ತಾನೆ ಉಲ್ತೊಂದು ಇಲ್ಲು ಗೊತ್ತದೆ ಉಲ್ತ ಆ ಜನ ಬಾಡಿ ಮಲ್ಲ ಕಾಸ್ತ ಜನ ಅವ್ನು ಕುಳ್ಳಾಡ್ ಬರೋ ಬೇಲೆ ಕೊಟ್ಟಿ ಆರ್ನ ಕಾಸು ದಾದ ಮಂತಂದಲ್ಲ ಅವ್ನು ಅಕ್ಕ ಹೊಡಿ ನಿಜ ಓಕೆ ಅದಾ ಹೌದಾ ನಮ್ಮ ಪ್ರಕಾರ ಭಲೆ మల్ల ఉండే మల్ల గంట గంట అందా కాస్త గంటి సమకంటి మనం మారే అడ్డదా అది పని చేస్తా మల్ల గంటున్నది కాస్త పని ఇదేమిని బర్పేరా మరి పడతానా మరి సావు ఇచ్చి మధ్య మధ్య తోచు ఇంకేమన్నా కన్నడ చెప్పా సావు ನೀನು ತಬ್ಬರುಂಡ ಕಾನ್ಸಂಟ್ರೇಟ್ ಕಾಯಿ ಹೊಸ ಮೊಬೈಲ್ ಇದೆ ಹೊಸ ಹೊಸ 20,000 ಕೊಡ್ತೇನೆ ಸೆಲ್ಫಿ Instagram story back. Selfie for Robin. Multule. Smile. Selfie for Robin. Story back. Instagram. Tene paad the boss. Paadunille. Ada. Yes, upload it. Concentrate. कोड लैंड से हम नडी शांत मारी होती नंचा मासा बरं तिकनी गोली मारी गौजा बाडी गौजी ಏನು ಮಾಡ್ಪೋಯಿ ಬಾಡಿ ತಿಲಾತ್ ಮಾರಿ ಗೌಜಿ ಎಂಜಿನ ಮಾಲ್ ಗೊತ್ತುಂಡ ಫಾರಿಂಗ್ ದಾಗೆ ಫಾರಿಂಗ್ ದಾಗ ಓ ಮೈ ಬಾಸ್ ಈ ಆಲ್ರೆಡಿ ಪತ್ತತ್ತ ಮಾರಿ ಕಲಿತಾರೆ ದಿಲ ಬಾಸ್ ಕಪ್ಪುಲೆ ಬಾಸ್ ಕೂಲಿಂಗ್ ಗ್ಲಾಸ್ ಇದೆ ಸಾಲ್ ಬಾಸ್ ಕಾನ್ಸಂಟ್ರೇಟ್ ಅತ್ತೆ ತೋರೆ ಕಾಸ್ತ ಇಲ್ಲಕ ತೋಜ ಮಾರೈ ಉಲೈ ಉಂಡು ಬಾಸ್ ಪೂರ ಉಲೈ ಉಂಡು ಉಲೈ ಮಸ್ತ್ ಉಂಡು ಅತ್ತೆ ನಿಮ್ಗೆ ರಾತ್ರಿ ಪೋಡಿಯಾ ಹೋಯ್ ಕೋಡೆ ಹೋಯ್ ಒಂದ್ಸತಿ ಜಾಗ ಖಾಲಿ ಮಲ್ಪಾಡು ಅಕ್ಕ ತೂಕ ಬಿತಾಡಿ ಬಾಸ್ ಹೋಗ್ಲಿ ಬಾಸ್ ವಾಚ್ ಕ್ಲೋಸ್ಲಿ
ಪೂರ ವ್ಯವಸ್ಥೆ ಉಂಡು. ವೆರಿ ಗುಡ್ ವೆರಿ ಗುಡ್. ಚಪ್ಪಲ್ಗೆ ಇಲ್ಲ ಇಲ್ಲ ಕೂಲಿಂಗ್ ಗ್ಲಾಸ್ ತೆಪ್ಪೆ ಮೂಲ ಕೂಲಿಂಗ್ ಗ್ಲಾಸ್ ಅವ್ರು ತೋಚಿಸಿ ಬಾಸ್ ಏನು ತೋದುಜಿ ಔಟ್ ಸೈಡ್ ನಾಡ್ಯಾ ಕಾಟ್ ಸೈಡ್ ತದೊಂಡ್ಯಾ ಬಾಸ್ ನಾಡ್ವೆ ಬಾಸ್ ಅರ್ಲಿ ಪುರ ಮತ್ತೊಂದು ಮಗಲಿ ಈ ಜನ ವಾ ಕುರೆ ಕಟ್ಟು ಮಾರೆ ರಡ್ಡೆ ಹಾಕೊಂಡು ಕಂತ ರಡ್ಡೆ ಹಾಕೊಂಡು ಬಲ ಬಲ ಮತ್ತೆ ನೋಡು ನೋಡು ಮತ್ತೆ ಹೆಪ್ಪಲಾಡ ತಿಂತ ಬಾಸ್ ನೋಡಿ ಬಾಸ್ ಪಂಜರ ಇಂಟರ ಮೇಲೆ ಮಾರ ಸಾವು ತಕ್ಕಾಯ ಬಲ್ಲ ಮಾರ ಸಾವು ಇಚ್ಚಿ ಬಾಸ್ ಇಂಡೋರ್ ಬಾಸ್ ರಡ್ಡೆ ಹಾಕೊಂಡು ಬಾಸ್ ರಡ್ಡೆ ಹಾಕೊಂಡು ಇದಾದ ಕೊಡ್ಲೆ ಐತ ಅದೊಂಡ್ಯ ಕಾಲಿಯಾ ಇಟ್ಸ್ ರೈಟ್ ಬಾಸ್ ಮಿರಂಡ ನೋಡಿ ಮಿರಂಡ ಪಡ್ಲೆ ಬಾಸ್ ಪಡ್ಲೆ ಎಂಜಾಯ್ ಬಾಸ್ ನಾಲೆಂಟೇಜಿ ಯಾ ಪದ ನಾದಾದ ಕೊಡಿಯಾ ಇಲ್ಲ ಅಂಟು ಅದ ಮಾರೆ ಅಕ್ಕಲಿ ಪೋಲಿಯಾ ಪೋಲಿಯಾ ಎಪ್ಪದ ಅಕ್ಕಲಿ ಮಾರೆ ಅಕ್ಕಲಿ ಪತ್ತೊಂದು ಮಾರೆ नंबर तुम्बे वरी काल बेली अन बॉस लो इल्ले ಎಸ್ ಬಾಸ್ आई लक्का ना लक्का आई लक्का इने पूर्ण नमक कनका ಅವತ್ತ ಬಾಸ್ ಐಡಿ ಬಂದ ಸೂಪರ್ ಐಡಿಯಾ ಬಾಸ್ get ready आई सीधा बस पेट पे ज्ञान कंबल बाटे हां तुम बहुत यूज देखो आरती पानी पूरा पीस को यार अति तो ಬಾಸ್ ಕೊಡ್ಲೆ ಬಾಸ್ ಒಮ್ಮೆ ಸುಕ್ಕ ಪಡ್ಕೋರ ಬಟ್ಲೆ ಹಾಕೋದಿಲ್ಲ ಬಾಸ್ ಕಬಿಟ್ಲೆ ಪಾಡು ನನ್ನ ಬರದೆ ಬಲ್ಲೆ ನನ್ನ ಎಡ್ರ ಸುಪ್ಪರ ಬಲ್ಲೆ ಫ್ಯೂಸ್ ಬಾಡ್
కాస్త ప్రాబ్లం సాల్వ్ మరి చెప్పు నాకు ಲಕ್ಕರೆಂದೆತೋ ಮತ್ತೆ ಎಂಕೆ ಡಿಸೈನ್ ಹಾಕಬೋತಿರು ಕಲ್ಪ ಮಗನಕಲ ನಿಕಲೆ ಐಟ್ಲ ಕುಡೋರಿ ಲಾಸ್ಟ್ ಬತ್ತಿ ಎಕ್ಸ್ಟ್ರಾ ಹಾಕಬೋತಿ ಕಾಲ್ ದೆಪ್ಪು ಜರ ಮಗನ ಹಾಕು ಮಗಲ ಇಂಪೂರ್ಲೆಂತ ಮತ್ತೆ ಲಕ್ಕರ ಬೈದಂತ ಹೆಂಗ ಹಾಕ್ಬಿಟ್ ಬಾ ಉಣ್ಮೆ ನಿಕಲೆ ಎಪಿದೆ ಬತ್ಬೇಕು ಬೆರಿಲ ಬೇನ ಮಾರೆ ಇಲ್ಲಿ ಬಾರಿ ಶೋಕಿದ್ದೆ ಬಾಡಿಗೆ ಕೊಡ್ಪರ ಅಂತ ಬರವಾಗಿ